ಹಾಯ್ ಹಲೋ ನಮಸ್ಕಾರ ಮಾತೆರೆಗ್ಲ ಡಿ ಕಿಚನ್ ಇನ್ ತುಳು ಚಾನಲ್ಗೆ ಮಾತೆರೆಗ್ಲ ಸ್ವಾಗತ ಸುಸ್ವಾಗತ. ಯಾನ್ ದಿವ್ಯ ಹರಿಪ್ರಸಾದ್ ಏರ್ ಮಾತ ಚಾನಲ್ನ ಸಬ್ಸ್ಕ್ರೈಬ್ ಮಂತದ್ದು ಲೈಕ್ ಮಂತದ್ದು ಕಾಮೆಂಟ್ ಮಲ್ತದ್ದು ಸಪೋರ್ಟ್ ಮಲ್ತೊಂದುಲ್ಲಾರ ಮಾತೆರೆಗ್ಲ ಉಡಲ್ ದಿಂಜಿ ಸೊಲು ಮೇಲ್ಪನೊಂದು ಇನಿ ನಮ್ಮ ತೆತ್ತಿದ ಪಕೋಡ ಎಂಚ ಮಲ್ಪುನೊಂದು ತೂವೊಂದು ಬರ್ಕ. ತೆತ್ತಿದ ಪಕೋಡ ಮಲ್ಪರೆ ನಮಕ್ ತೆತ್ತಿನ ಬೇಯ್ಪಾದು ಕಟ್ಮಲ್ ದೀವೊಂದೆ ಅಂಚೆನೆ ನೀರುಳ್ಳಿ ನೆಸಲ್ ತಪ್ಪು ಕಾಯಿ ಮುಂಚಿ ಶುಂಠಿ ಕೊತ್ತಂಬರಿ ಸೊಪ್ಪುನು ಕಟ್ ಮಲ್ತದು ದೀವೊಂದೆ ಅಂಚೆನೆ ಜೀರಿಗೆ ಓಮ ಮುಂಚಿದ ಪೊಡಿ ಕೊತ್ತಂಬರಿದ ಪೊಡಿ ಮಂಜಳದ ಪೊಡಿ ಜೀರಿಗೆದ ಪೊಡಿ ಉಪ್ಪು ಅಂಚೆನೆ ಕಡಲೆ ಪೊಡಿ ಪೂರೆಲ್ಲ ಒಂಜಿ ಪ್ಲೇಟಡ್ ರೆಡಿ ಮಲ್ತದು ದೀವೊನ್ಗ. ಒಂಜಿ ತೋಪುಗು ಕಡಲೆ ಪೊಡಿ ಪೂರ ಪೌಡರ್ ಒಂಜಿ ಸ್ಪೂನ್ ದಾತ್ ಗೆತ್ತೊಂದೆ ಅಂಚೆನೆ ಪೂರ ಕಟ್ ಮಲ್ದಿನ ತರಕಾರಿಲೇನು ಪೂರ ಪಾಡ್ದು ಚೂರು ನೀರು ಪಾಡ್ದು ಮಿಕ್ಸ್ ಮಲ್ತದು ದೀವೊಂದೆ. ಇತ್ತೆ ನಮ್ಮ ತೆತ್ತಿ ಕಟ್ ಮಲ್ದೀತಂತುಲೆ ಐಟ್ ತೆತ್ತಿನ ದೆತ್ತದು ಈ ಮಸಾಲಾಗ ತಾಗಾಂಡ ಆಂಡು ತಾಗದು ಐನು ದೆತ್ತದು ಎಣ್ಣೆಗೆ ಬುಡಿಯರ್ಡ ತೆತ್ತಿದ ಪಕೋಡ ರೆಡಿ ಆಪುಂಡು. ಅಂಚ ಮಾತ ತೆತ್ತಿಲೆಲ್ಲ ಅಂಚೆನೆ ಎಣ್ಣೆಗೆ ಬುಡ್ದು ಕಾಯ್ಪುಗ ಸ್ಲೋ ಫ್ಲೇಮ್ಡ್ ಇಪ್ಪಡು ಪೂರ ತೆತ್ತಿ ಪಾಡಿ ಬೊಕ್ಕ ಐನೊಂಜಿ ಮೀಡಿಯಂ ಫ್ಲೇಮ್ಡ್ ದೀದು ಬೇಯ್ಪಾಯಲೆ. ಏರ್ ಮತ ಚಾನಲ್ನ ಸಬ್ಸ್ಕ್ರೈಬ್ ಮಂದಿಜರ ಪ್ಲೀಸ್ ಸಬ್ಸ್ಕ್ರೈಬ್ ಮನ್ಪ್ಲೆ ಸಪೋರ್ಟ್ ಮನ್ಪ್ಲೆ ಪನೊಂದು ನಮ ಮಲ್ತಿನ ತೆತ್ತಿದ ಪಕೋಡ ರೆಡಿ ಉಂಡು. ತುಯರ್ನ ಏತ್ ಪೊರ್ಲಿಪ್ಪುನ ತಿನಿಯರ ಏತ್ ಪೊರ್ಲಿಪ್ಪು ಅತೆ ಸೊ ನಿಕುಲ ಟ್ರೈ ಮನ್ಪ್ಲೆ ಎಂಚಾತನೆಂದು ಪನ್ಲೆ. ಥ್ಯಾಂಕ್ ಯು ಫಾರ್ ವಾಚಿಂಗ್ ಸೋಲ್ ಮೇಲು ಟೇಕ್ ಕೇರ್ ಬಾಯ್.